ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್ಗೆ ಯಾನಿ ನಿಕಲ್ನೊಟ್ಟಿಗೆ ಒಂಜಿ ಬ್ರೇಕ್ಫಾಸ್ಟ್ದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಮುಲ್ಪ ಯಾನ್ ಫಸ್ಟ್ಗೆ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡಿಯೆ ಈ ಎಣ್ಣೆಗೆ ಯಾನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿ ಎಲೆಲ್ಯ ಕಟ್ ಮಲ್ತದು ಫ್ರೈ ಮಲ್ತದು ಗೆತೊಂದುಲ್ಲೆ ನೀರುಳ್ಳಿದ ಕಲರ್ ಮಾತ ಚೇಂಜ್ ಆವೋಡು ಸಾಫ್ಟ್ ಆವೋಡು ನೀರುಳ್ಳಿ ಅದ ಮುಟ್ಟ ನಮ್ಮ ಒಂದೇನು ಫ್ರೈ ಮಲ್ಪೆರಂಡು ಇತ್ತೆ ಮುಲ್ಪ ಚೂರು ಉಪ್ಪು ಪಾಡಿಯೆ ಉಪ್ಪು ಪಾಡ್ನ ನೀರುಳ್ಳಿ ಚೂರು ಬೇಗ ಫ್ರೈ ಆಪುಂಡು ಬೊಕ್ಕೆ ಯಾನ್ ಮುಲ್ಪ ಮೂಜಿ ಬಟಾಟೆಗೆ ತಂದೆ ಬಟಾಟೆನಿ ಯಾನ್ ಮುಲ್ಪ ಬೇಯ್ಪಾದ್ಗೆ ತಂದೆ ಬೇಯ್ಪಾದವೆನ್ ಸ್ಮ್ಯಾಶ್ ಮಲ್ತದು ಆ ಬಟಾಟೆನ ಇತ್ತೆ ನೀರುಳ್ಳಿ ಫ್ರೈ ಆತಿನಿಕ್ ಪಾಡೋಡು ಪಾರ್ದ್ ಎಡ್ಡೆ ಮಿಕ್ಸ್ ಆವೋಡು ಇತ್ತೆ ಮುಲ್ಪ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು ಪಾಡ್ನೇರ್ ಬೊಕ್ಕ ಮುಲ್ಪ ಒಂಜಿ ಚಮಚದಾತ್ ಚಿಲ್ಲಿ ಫ್ಲೇಕ್ಸ್ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ಚಮಚದಾತ್ ಒರಿಗ್ಯಾನೋ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ಚಮಚದಾತ್ ಚಾಟ್ ಮಸಾಲ ಪಾಡೊಂದುಲ್ಲೆ ಒಂದೆನ್ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತುಗೆತ ನೋಡು ಏರ್ ಮಾತ ಎನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದೆತ್ತು ಒಂದುಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕೆ ಮುಲ್ಪ ಲಾಸ್ಟ್ಗೆ ಅರ್ಧ ಲಿಂಬೆ ಪುಳಿತ ನೀರು ಪಾಡೊಂದುಲ್ಲೆ ಐರ್ದೊಕ್ಕ ಯಾನ್ ಮುಲ್ಪ ಒಂಜಿ ಚಪಾತಿ ರೆಡಿ ಮಲ್ತೊಂದುಲ್ಲೆ ಈ ಚಪಾತಿಗೆ ಯಾನ್ ಮುಲ್ಪ ಒಂಜಿ ಕಪ್ಪದಾತ್ ಗೋಧಿ ಹಿಟ್ಟಿಗೆ ತಂದೆ ಬೊಕ ಚೂರು ಉಪ್ಪು ಬೊಕ ಒಂಜಿ ಚಮಚದಾತ್ ಒರಿಗ್ಯಾನೋ ಪಾಡಿಯೆ ಬೊಕ ಒಂಜಿ ಚಮಚದಾತ್ ಗೀ ಪಾಡಿಯೆ ಒಂದೆನ್ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ಪೊಡು ಒಂದೆನ್ ನಮ ಚಪಾತಿದ ಹದಕ್ಕೆ ಮಿಕ್ಸ್ ಮಲ್ಪರೆ ನಮಕ್ ಚಪಾತಿ ಮಲ್ಪೆರುಂಡು ಮುಲ್ಪ ಲಾಸ್ಟಿಗೆ ಅನ್ ಮುಲ್ಪ ಚೂರು ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಪಾಡ್ನ ಮುಂದಿನ ಒಂಜಿ 10 ನಿಮಿಷದಿಂದ ಯಾವುಂಡು ಒಂತೆ ಸಾಫ್ಟ್ ಬರ್ಪುಂಡು ಈಗೋಸ್ಕರ ಚಪಾತಿ 10 ನಿಮಿಷದ ಬೊಕ್ಕ ಯಾ ಮುಲ್ಪ ಚಪಾತಿನ ಲಾಟೊಂದುಲ್ಲೆ ಅಂದೇನು ನಮ್ಮ ಒಂದು ಮೀಡಿಯಮ್ ಸೈಜ್ದಾತ್ ಮಲ್ಲ ಚಪಾತಿ ಮಲ್ತಂಡಾಂಡ್ ಉಂದೆನ್ ಯಾನ್ ಮುಲ್ಪ ಫಸ್ಟಿಗೆ ಒಂಜಿ 50% ದಾತ್ ಯಾನ್ ಮುಲ್ಪ ಅವೇನು ಫ್ರೈ ಮಲ್ತಕ್ಕೆ ತೊನ್ವೆ ಚಪಾತಿನ ಒಂದು ಅರ್ಧ ಫ್ರೈ ಆಯ್ನೇದು ಬೊಕ್ಕ ಯಾನ್ ಮುಲ್ಪ ಒಂತೆ ಟೊಮೆಟೊ ಸಾಸ್ ಪಾಡೊಂದುಲ್ಲೆ ಬೊಕ್ಕ ಮುಲ್ಪ ಚೂರು ಚೀಸ್ ಪಾಡೊಂದುಲ್ಲೆ ಚೀಸ್ ಪಾಡ್ನೇದ್ ಬೊಕ್ಕ ನಮ್ಮ ಒಂದು ಬಟಾಟೆದ ಮಸಾಲ ಎಕ್ಕಡ್ ಮಲ್ತು ದೀತಿನೇನು ಪಾಡೋಡು ಐಟಮ್ ಇತ್ತು ಅವು ಪಾಡ್ನೇರ್ ಬೊಕ್ಕ ಐಟಮ್ ಇತ್ತಿ ಅನ್ ಕೂಡ ಚೀಸ್ ಪಾಡೊಂದುಲ್ಲೆ ಚೀಸ್ ಇಷ್ಟೊಪ್ಪ ನಿನಕುಲು ಸ್ಕಿಪ್ ಮಲ್ಪೊಲಿ ಇತ್ತೇನ್ ಅವೆನಡೆಗೆ ಫೋಲ್ಡ್ ಮಲ್ತದು ಅವೇನು ಫ್ರೈ ಮಲ್ತಗೆತ್ತನ್ವೆ
ಯಾನ್ ಅಂಚನೆ ಮುಲ್ಪ ಮಾತೆಲ್ಲ ರೆಡಿ ಮಲ್ತದಿಗೆ ತನೊಂದುಲ್ಲೆ. ಫಸ್ಟಿಗೆ ನಮ್ಮ ರೆಡಿ ಮಲ್ತದಿಗೆ ತಂದ ಬೊಕ್ಕ ಬೇಗ ಬೇಗ ಫ್ರೈ ಮಲ್ಪೆರೆ ಆಪುಂಡ. ಅದಕ್ಕೋಸ್ಕರ ಫಸ್ಟಿಗೆ ಯಾನ್ ಮುಲ್ಪ ಮಾತ ರೆಡಿ ಮಲ್ತದ ದಿಯೊಂದುಲ್ಲೆ. ಇತ್ತೆ ಮಾತ ರೆಡಿ ಮಲ್ತದಿಗೆ ತಂದಾಂಡೆ ಇತ್ತೆ ಯಾನ್ ಮುಲ್ಪ ತವಾಡ್ ಫ್ರೈ ಮಲ್ತೊಂದುಲ್ಲೆ. ಉಂದೆಕೆ ಯಾನ್ ಮುಲ್ಪ ಚೂರು ಬಟರ್ ಪಾಡಿಯೆ ಬಟರ್ಡ್ ಫ್ರೈ ಮಲ್ತೊಂಡೆ ಎಡ್ಡೆ ಆಪುಂಡು ಟೇಸ್ಟ್ ಬರ್ಪುಂಡು. ಅದಕ್ಕೋಸ್ಕರ ಬಟರ್ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ. ಒಂದಿನ ರಡ್ಡ್ ಸೈಡ್ ಇಡ್ಲ ಲೈಕ್ ಮಲ್ತದು ಫ್ರೈ ಮಲ್ತಿಗೆ ತನೋಡು. ಮಾತೆಲ್ಲ ಟ್ರೈ ಮನ್ಪುಲೆ ಮಸ್ತ್ ಟೇಸ್ಟಿ ಆದ್ ಬರ್ಪುಂಡು. ಯಾನ್ ಮುಲ್ಪ ಇತ್ತೆ ರಡ್ಡ್ ರಡ್ಡ್ ದೀದ ಫ್ರೈ ಮಲ್ತೊಂದುಲ್ಲೆ ಚೂರು ಬೇಗ ಅವರೆಗೋಸ್ಕರ. ಚೀಸ್ ಮತ್ತು ಲೈಕ್ ಮೆಲ್ಟ್ ಆದ್ ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ನರೆಗ್. ಒಂದು ತಿಂಡಿ ಜೋಕುಲೆಗ್ ಟಿಫಿನ್ಗ್ ಮತ್ತು ಮಲ್ತು ಕೊರಲೆ ಜೋಕುಲು ಲೈಕ್ ಮಲ್ತದ್ದು ಟಿಫಿನ್ ಖಾಲಿ ಮಲ್ತದ್ದು ಕನಪೆರ್ ಮಸ್ತ್ ಇಷ್ಟ ಆಪುಂಡು ಜೋಕುಲೆಗ್ ಚೀಸ್ ಮತ್ತು ಪಾರ್ದಿನೆರ್ದ ಹತ್ರ. ಸಿಂಪಲ್ ಆಯ್ನ ಒಂಜಿ ಬ್ರೇಕ್ಫಾಸ್ಟ್ ರೆಡಿ ಮಲ್ತೆಯಾನ್. ನಿಕುಲ್ಲ ಮಾತೆರ್ಲ ಟ್ರೈ ಮಲ್ಪುಲೆ. ಒಂದ್ 20 ಶೋಕ್ ರೆಡಿ ಆತನ್ ಪಂಡದು ನಿಕುಲ ಟ್ರೈ ಮಲ್ಪುಲೆ ಎಂಚಾತನ್ ಪಂದ್ ಪನ್ಲೆ. ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.